ಫೋನ್ ಇಲ್ಲ ರೆಸ್ಪೆಕ್ಟ್ ಅನ್ನಕ್ಕೆ ರೆಸ್ಪೆಕ್ಟ್ ಹಿಮಾಚಲಗೆ ತೆತ್ತೊಂದುಲ್ಲ Hi guys, welcome to my YouTube channel. Guys, ಯಾನಿನಿ ಸುಳ್ಯಗೆ ಬೈದೆ ಶೂಟಿಂಗ್ ಉಂಡು ಅಂಚ ಹಿಡಿಗೆ ಬೈದೆ ನನ್ನ ಶೂಟಿಂಗ್ ಆರುಂಡು ಎನ್ನ ಚಾನಲ್ ಏರು ಸಬ್ಸ್ಕ್ರೈಬ್ ಮಾಡ್ಲಿ ಲೈಕ್ ಆ್ಯಂಡ್ ಶೇರ್ ಮಾಡ್ಲಿ ಕೇಳ್ತೀನಿ ಚೆಂದು ಎನ್ನ ಫ್ರೆಂಡ್ ದಯಾನಂದಿ ಅಂದು ಆಯಲುಳ್ಳಿ ಅಂಚ ಇತ್ತೆ ತುಲೆ ದಯಾನಂದಿರೆ ಅಯ್ಯೋ ಹೀರೋ ಬೇ ಕುಜ್ಜಲು ಪಲ ಇನ್ನ ಕುಜ್ಜಲು ಡೊನೇಟ್ ಮುನ್ಪಿಗೆ ಓಕ ತಿರ್ಗಲ ಬೇರೆ ಮಂಗೆ ಉಲ್ಲೆ ಜುಟ್ಟು ಹೊರದು ರೆಸ್ಪೆಕ್ಟ್ಗೆ ಮಲ್ಲ ಒಂಜಿ ಇಂದು ಬೇರೆ ಒಬ್ಬಿ ಒಂದು ಜೊತೆ ಪೋಂದಿಲ್ಲ ಐತೆ ಒಣಸ ಅನ್ಪೇರ ಪೋಂದಿಲ್ಲ ಬಡ್ಡ ಒಂದುಂಡು ಐತೆ ಶೂಟಿಂಗ್ ಆಂಡಿತ್ತೆ ನನ್ನ ಎಂಬಿಗೊಂಜಿ ಶೂಟ್ ಉಂಡು ಎನ್ನ ಶೂಟ್ ಆಂಡು ಅಂಚ ನಡುತ್ತ ಪೋಂದಿಲ್ಲ ಮುಳ್ಪರ್ದು ಏತುದುರುಂಡು ಶೂಟ್ ಏತುದುರುಂಡು ಮುಳ್ಪರ್ದು 10 ಕಿಲೋಮೀಟರ್ ಉಂಡು 10 ಕಿಲೋಮೀಟರ್ ಏನಡಪ್ಪ ಗಾಡಿ ಬತ್ತಲ್ಲ ಅಂಚ ಇಟ್ಟನೈತೆ ನಡ್ಕೊಂಡು ಹೋಗುದಿಲ್ಲ ಆತೆ ದಾದ ಓಕ ಹಿಮಾಚಲಗೆ ತೆತ್ತೊಂದುಲ್ಲ ಆತೆ ಹಿಮಾಚಲ ಯಾರು ಹಿಮಾಚಲ ಗಡಿ ಹಾಲುಲ್ಲ ಗಾತೊಂದು ಪೋಂದಿಲ್ಲ ಏತು ದೂರ ನೊತ್ತಿಜಿ ಎಂಕನೆ ಜವನಗ ಮಂಡೆಗೆ ತಾಗದ ಅಂದು ಮಂಡೆಗೆ ದಾಯ್ತು ಮೂರ ಪಾನೊಂದು ಎಂಕ ಅವ್ವೆ ಎಂಕಿದ ಬೇಜಾರತ ಮಂಡೆಗೆ ತಾಗದು ಎನ್ನ ಕೈ ತಿಪ್ಪುನ ದಾದ ವಿಡಿಯೋ ಮನ್ಪಿರಬಹುದು ಇಗ್ಲೆ ದಾದ ಅಂದಾವು ವಿಡಿಯೋ ಹಾಕದೆ ಪುರ್ಚಿ ತಕ್ಕೆ ದಾದಾ ಆಯಂಜಿ ದಾದನ ಪತ್ತಂದೆ ದೂರ ಅವು ದಾದಾ ಪುತುಯೇನೆ ದೇವು ಮಾಲತಿ ಅಲ್ಲಿ ದೂರಿಗ್ಲೆ ದನಪಿಪ್ಪು ದಾದ ಬಂತು ನೆಟ್ಟು ಉಂಗಿಲ ಅನ್ಪಿರ ಆಪುಂಟು ದಾದಾ ಇಂಚ ಬಂತಂದೆ ತುನಂದೆ ಬೇರೆ ಉಂಗಿಲ ಕಟ್ಟನ್ ಪೋಯಿನ್ ಬರ ಆಪೆದೆ ಕಟ್ಟನ್ ಬೇರೆ ಗುರೇಜ್ ಮರ್ಲಾಣಿಕ್ ದಾದಾ ಕಟ್ಟನ್ ಮೇಲೆ ದಾದಾ ತೋಜಿ ಜಾನ ವಿಡಿಯೋ ದೆತ್ತು ಜೈನ ಅಮಲ್ತೆ ಟರ್ನ್ ಆತ ಇದು ಅದೇ ಉದ್ದದ ಅಬೋತು ರೀಬೋರ್ಡ್ ಅದ್ದ ದೂರ ಪೋ ಪೋಂದುಲ್ಲೆ ದೂರ ಪೋಪೆಂದು ಗೊತ್ತಿಜಿ ಆಲ್ ಬರ್ಪೆಂದು ಅಂತಲ್ಲಿ ಏನೆಲ್ಲ ಬಾರ್ ಅಂಚಯ್ಯೋ ಏ ನಮ್ಮ ಮೂವಿದ ಅಂದು ಗೊತ್ತುಂಡ ಪುದಾರೆ ಗೊತ್ತುಜಿ ಪಕ್ಕಡಂಜಿ ಆ್ಯಕ್ಟರ್ ಅಂತದಿಲ್ಲಿ ಬೇಗ ಗೊತ್ತುಜಿಗೆ ಒಕ್ಕಡಂಜಿ ಮತ್ತೆ ಶೂಟಿಂಗ್ ಉಂಡು ಬರ್ತದೆ ಮೂವಿದ ಪುದರ್ ಗೊತ್ತುಜಿ ದಾದಂದೆ ಒಕ್ಕಡಂಜಿ ತಿರುಗಿ ಇರತ್ತದೆ ಆತ ಅಂಚ ಯಪ್ಪ ರೊಮ್ಯಾಂಟಿಕ್ ಸ್ಟಾರ್ ಅಂಬಿ ಯಾವ ರೀಲ್ಸ್ ಬ್ರೆಡ್ಡೆ ಮನ್ಪಿ ಎಂಚೊಂಡು ದಾದ ತೂ ಪರ ಮೊಬೈಲ್ ಪರ VIP के मार रहे हैं इन्हें पर वॉलपेपर तो पड़ा दूर अन्ना दूर स्टैल मन पुनः वे बेग बेले दाला वेले ಅದು ಇರಲ್ಲ ದಂಚ
ಭಾರಿ ಮಲ್ಲ ಒಂಜಿ ಜನ ಇಂಬಿ ಮೈನ್ ನಿನ್ನ